ಇಂಥ ಈ ಸಂದರ್ಭ ಸೇರಿದ ಮಾತುಗಳ ಸೇರಿದರು 7:30 ಗಂಟೆಗೆ ಸರಿಯಾದ ಭಜನೆ ಪ್ರಾರಂಭ ಆಗುವುದು. 5 ಹೊತ್ತಿಗೂ ಇದೇ ಸದ್ಯ ಭಜನೆಗೆ ಸೇರಿದ ಮಾತುಗಳ ಗಣ್ಯರನ್ನು ಎದುಕೊಂಡು ಹಚ್ಚಿನ ಹೊರತು ಸದ್ಯ ಓಡಿದ ದಿನ ಏಕಾದಶ ದಿನದ ಭಜನೆ ಆಗಿದೆ. ಇಲ್ಲಿ 15ನೇ ದಿನದ ಕಾರ್ಯಕ್ರಮದ ಮಾತೆಲ್ಲ ಸೇರುವಂತ ವೈಭವಿ ಭಕ್ತ ವೃಂದದ ಭಜನಾ ಕಾರ್ಯಕ್ರಮ ಒಂದು ಅನ್ನ ಸಂದರ್ಭನೆ ಪೂಜೆ ಪುರಸ್ಕಾರ ಪೂರ ಕಾರ್ಯಕ್ರಮ ನಿಜೋಡನೆ ಆಗ್ತದೆ. ಈಗಲೂ ಬಾಲಕೃಷ್ಣ ಮಂದಿರ ಸಾರಥ ಹೊರಮುರದ ಸ್ವಲ್ಪ ತೇಲಿಗೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವದ ಮೂಲಕ ಈ ಬಾಗಡ ಆಚರಣೆ ಮತ್ತೊಂದು ಐದ ಮೂಲಕ ನಮಕ್ 10 ಸೆನ್ಸ್ ಜಾಗಿನ ಖರೀದಿ ಮದ್ದದು ಬಾಲಕೃಷ್ಣ ಮಂದಿರ 5 ಬೊಕ್ಕ ಮಿತ್ತದ ಮರ್ಗಿಲ್ಡ್ ಬಾಲಕೃಷ್ಣ ಸಾಂಸ್ಕೃತಿಕ ಭವನನ ನಿರ್ಮಾಣ ಮಲ್ಪನಂಚನ ಮಲ್ಲ ಯೋಚನೆ ಒಟ್ಟುಗ ಐನ ಕಾರ್ಯರೂಪಗ ಕೊನತನಂಚನ ಒಂಜಿ ಪೆರ್ಮೆದ ಸಂಸ್ಥೆ ದಕ್ಷಿಣ ಕನ್ನಡ ಕರಾವಳಿ ಬಾಗಡೆ ಇನ್ನು ಮಸ್ತ್ ಸಿಲ್ವರ್ ಜೂಬ್ಲಿ ಆದಪ್ಪು ಗೋಲ್ಡನ್ ಜೂಬ್ಲಿ ಆದಪ್ಪು ಅದನ್ನ ಅಮೃತ ಮಹೋತ್ಸವ ಆ ಸಂಸ್ಥೆದ ಒಂಜಿ ಪೋಂಡ ಒಂಜಿ 5 ಸೆನ್ಸ್ ಜಾಗೆಡ್ ಎಲ್ಲಿಯ ಮಂದಿರ ಆದಪ್ಪು ಅದ ಬಾಲಕೃಷ್ಣ ಮಂದಿರ ಖಾಲಿ 17 ವರ್ಷಡೆ ಈತ ಮಲ್ಲ ಚೌಕಟ್ಟಡು ಮಂದಿರ ಆದಪ್ಪು ದೇವರನ ಉತ್ಸವ ಮೂರ್ತಿ ಆದಪ್ಪು ಆತನ ದೇವರನ ಗರ್ಭಗುಡಿತ ಮೂರ್ತಿ ಆದ ಪೂರ ಬೊಳ್ಳಿ ಬಂಗಾರಡು ಮಂತನಂಚನ ಒಂಜಿ ಸಂಸ್ಥೆ ನಮ್ಮ ಬಾಲಕೃಷ್ಣ ಮಂದಿರ ಐತೊತ್ತುಗು ಎದುರುದ ಮರ್ಗಿಲ್ಡ್ ಉಪ್ಪುನಂಚಿನ 10 ಸೆನ್ಸ್ ಜಾಗೆಲ್ಲ 5 ಲಕ್ಷ ರೂಪಾಯಿಡು ವೆಚ್ಚಡು ಐನು ದೆತೋನಂಚನ ಕಾರ್ಯಕಜ್ಜದ ಮೂಲಕ 2025ನೇ ವರ್ಷಡು 10 ಸೆನ್ಸ್ ಜಾಗೆಲ್ಲ ಬಾಲಕೃಷ್ಣ ಮಂದಿರಗೆ ಎಲ್ಲಿಂದ 30 ತಾರೀಕದ ಉಲೈ ನಮ್ಮ ಏಕಾಹ ಭಜನದ ಸಂಧ್ಯಾ ಭಜನೆ ಈ ವರ್ಷ ದೀನಲ 5 ದುಂಬು ನಮ್ಮ ತಂಬೂರಿ ಪನ್ಪಣಜನ ಕಾರ್ಯಕ್ರಮ ಅತನ ಸಪ್ತಾಹ ಭಜನೆ ಪನ್ಪಣಜನ ಕಾರ್ಯಕ್ರಮ ಮಸ್ತ್ ದೀದು ಅವೇತೋ ಕರಾವಳಿ ಭಾಗದ ಭಜನಾ ಮಂಡಳಿ ಅದು ಭಕ್ತರಾದ ಮಾತ ಬತ್ತದು ಮುಲ್ಪ ಭಜನಾ ಸೇವೆ ಅಂತ ಒಟ್ಟುಗು ಅನ್ನದಾನದ ಸೇವೆನು ಸಾಂಸ್ಕೃತಿಕ ಕಜ್ಜನು ಕೊರ್ನಜನ ಪೆರ್ಮೆದ ಒಂಜಿ ಮನ್ನಾದುಂಡು ನಮ್ಮ ಕುಂಪಲದ ಊರುಡು ಪುಣಚಿನ ಬಾಲಕೃಷ್ಣ ಮಂದಿರ ಅಂಚಿನಂದ ಸಂಧ್ಯಾ ಭಜನದ ಅಷ್ಟದಶ ಸಂಧ್ಯಾ ಭಜನದ ಸಂದರ್ಭಡ್ಲ ಎಂಕಲ ಒಂಜಿ ಅಂಗಲಾಪ ಉಪ್ಪುಂಡು ಎದುರುಡು ಪುಣಚಿನ 10 ಸೆನ್ಸ್ ಜಾಗೆನು ದೆತುರುಡು ಪನ್ಪುನಂಚಿನ ಐತ ಒಂಜಿ ಬುಲ್ಲೆ ಇತ್ತಿನ ಅವು 50 ಲಕ್ಷ ಐನು ನೆನದ ದುಂಬುಗು ದಿನತರು ಕೊರ್ದು ಐನು ಪರಿಪೂರ್ಣವಾದ ಮಂದಿರಗೆ ದೆತೊನ್ನ ಮೂಲಕ ನನ್ನ ದುಂಬುಗು ನಡಪುನಂಚಿನ ಮಾತ ಹಿಂದೂ ಸಮಾಜದ ಕಾರ್ಯಕಜ್ಜಗೆ ಆ ಒಂಜಿ ಜಾಗೆ ಆದಪ್ಪು ಈ ಮಂದಿರ ಆದಪ್ಪು ಸಭಾಂಗಣ ಮಾತೇನಲ್ಲ ಒಂಜಿ ಉಚಿತವಾದ ಹಿಂದೂ ಸಮಾಜ ಕೊರ್ಪುನಂಚಿನ ಒಂಜಿ ಕಾರ್ಯಭಾಗದ ಒಟ್ಟುಗು ಇನಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತ ಇಂಚೆತ್ತಿ ಇಂಜಿ ಪೆರ್ಮೆದ ಇನ್ನಿತ 12ನೇ ದಿನದ ಕಾರ್ಯಕ್ರಮ ಸೇರಿದ ಮಾತೆರೆಗಳ ಆತ್ಮೀಯವಾದ ಎದುಕೊಂಡೊಂದು ಇಂಥ ಈ ನಮ್ಮೊಂದು ಬತ್ತದ ಬಾಲಕೃಷ್ಣ ದೇವಿಯರನ್ನು ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ನಮ್ಮನ ಮಾಗರದ ಒಡೆ ಸೋಮನಾಥ ದೇವಿಯರನ್ನು ಕಟೀಲ್ ದಪ್ಪೆ ಉಳ್ಳಾಲ್ದಿನ ಪ್ರಾರ್ಥನೆ ಮಲ್ತೊಂದು ಅವೆಲ್ಲಕ್ಕನೆ ಮಲಯಾಳ ಚಾಮುಂಡಿ ಅಪ್ಪೇನೆ ಇಂಥ ನಮ್ಮ ಈ ತುಳುನಾಡದ ಮಣ್ಣಡು ಆರಾಧನೆ ಮಲ್ಪೊಂಡ ಮಾತ ದೈವ ದೇವಿಯರೆಲ್ಲ ಒಂಜಿ ಭಕ್ತಿಡು ಭಾವಡು ಎದುಕು ಸುಗಿತೊಂದು ಇಂಥ ಕಾರ್ಯಕ್ರಮಕ್ಕೆ ಬತ್ತನಂಚಿನ ಸೇರಿದ ನಂಚಿನ ಈ ಒಂಜಿ ಪೊರ್ಲ ಚಾವಾಡಿದ ಬಾಮಾಡು ಸೇರಿದ ಮಾತಿನೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅರ್ತಿ ಬಿಡ್ತೀರಿ ಎದುಕೊಂಡು ಪಡೆದು ಬಾಲಕೃಷ್ಣ ಮಂದಿರ ಅಧ್ಯಕ್ಷರು ಅಂಜನೆ ಬಿಜೆಪಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರುಕಾರ ಅಂಚನ ಸತೀಶ್ ಕೊಂಪಲ್ರ ವಿನಂತಿ ಬರ್ಪ ಸೋಮನಾಥ ದೇವರಡ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡೆ ಪ್ರಾರ್ಥನೆ ಮಲ್ತೊಂದು ಈ ಒಂಜಿ 16ನೇ ದಿನದ ಸಂಧ್ಯಾ ಭಜನದ ಕಾರ್ಯಕ್ರಮದ ಈ ಒಂಜಿ ದೀಪ ಪ್ರಜ್ವಲನೆ ಮಲ್ತದು ಈ ದೇವರನ ಎದುರುಡು ಸಂಕೀರ್ತನೆ ಮಲ್ಪನಂಚಿನ ಈ ಒಂಜಿ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಲ್ಪೆರೆಗೆ ಬೈದಿನ ಮಾತ ಆತ್ಮೀಯರೆಗಳ ಸ್ವಾಗತ ಮಲ್ತೊಂದು ಎದುರುಡುಪ್ಪನ ಮಾತೆರೆಗಳ ಆತ್ಮೀಯರೆಗಳ ಸ್ವಾಗತ ಮಲ್ತೊಂದು ಈತ ಪ್ರವೀಣ್ ಪನ್ಲೆಕನೆ ಮಂದಿರದ ಬೇತೆ ಚಟುವಟಿಕೆದ ಒಟ್ಟಿಗೆ ನಮ್ಮ ಈ ಮಂದಿರನ ಸಮಾಜದ ಆಸ್ತಿ ಮಲ್ಪಡು ಪನ್ಪನ ರೀತಿಡು ನಾವು ಆ ರೀತಿದ ಕೆಲಸ ಕಾರ್ಯದ ಮಲ್ಪುವ ಪನ್ಪನ ವಿಚಾರ ನಿಕ್ಲಮ ಎದುರುಡು ದುಂಬುದಿಯರು ಒಟ್ಟು ಈ ಭಾಗದ ಸಂಘಟನಾತ್ಮಕವಾದ ಸಾಂಸ್ಕೃತಿಕವಾದ ನಿರಂತರ ಚಟುವಟಿಕೆ ಉಪ್ಪುಡು ಪನ್ಪನ ಕಾರಣಗೋಸ್ಕರಲ್ಲ ಒಟ್ಟು ನಮ್ಮ ಪೂರ ಊರು ಪರ ಊರದಾಗಲು ಪೂರೆಲ್ಲ ಈ ಒಂಜಿ ಮಂದಿರದ ಮುಖಾಂತರ ಈ ಭಾಗದ ಹಿಂದುತ್ವದ ಸಮಾಜದ ಕೆಲಸ ಮಲ್ಪಡು ಪನ್ಪನ ಕಾರಣಗೋಸ್ಕರ ಈ ರೀತಿದ ನಿರಂತರ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಬೈದ ಈ ಸಂದರ್ಭಡ್ ಇನಿ ಈ ಒಂಜಿ ಸಂಧ್ಯಾ ಭಜನೆನ ಉದೀಪನ ಮಲ್ಪೆರೆಗೆ ಬೈದನಂಚಿನ ನಮ್ಮ ಆತ್ಮೀಯರಾಯನಂಚಿನ ಜಿಲ್ಲಾ ಪಂಚಾಯತ್ದ
ಅಧ್ಯಕ್ಷರಾದ ಈ ಭಾಗದ ಅಭಿವೃದ್ಧಿಗೆ ಪೂರ್ಣ ಸಹಕಾರ ಕೊರೊಂದು ಅಭಿವೃದ್ಧಿ ಕೆಲಸಗಳಿಗೆ ಜೊತೆ ಆದಿತ್ತದು ಈ ಭಾಗದ ಪ್ರತಿಯೊಂದು ಕೆಲಸ ಕಾರ್ಯದ ಸಕ್ರಿಯವಾದ ಕೆಲಸ ಮಂತನಂಚಿನ ಶ್ರೀಮತಿ ಸುಷ್ಮಾ ಜನಾರ್ದನ್ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದ ಈ ಜಿಲ್ಲೆಯಲ್ಲಿ ಕೆಲಸ ಮಾಡ್ತಿದ್ದಾರೆ. ಆದ್ರೆ ದೇವರನ ಪಾದಾಗ ದೇವರ ಲೆಪ್ಪನಾಗ ಅನಿವಾರ್ಯವಾದ ಮನುಷ್ಯ ಸಹಜವಾದ ಪೋಡು ಅಂಡಲ ಅವ್ರನ್ನ ಜೀವಿತ ಅವಧಿ ಇದು ಎಡ್ಡ ರೀತಿಯ ಕೆಲಸ ಮಾಡ್ತಿದ್ದಾರೆ. ಅದಕ್ಕೆ ಪೂರ್ಣ ಪ್ರೋತ್ಸಾಹ ಕೊರದು ಅರೇನೆ ಸಮಾಜಡೆ ಒಂದು ಶಕ್ತಿಯಾದ ಬಲೆಪಾಯರಿಗೆ ಬೆರೆಸಾಯುವಂಥ ಕೆಲಸ ಮಾಡ್ತಿನಾರು ನಮ್ಮ ಜನಾರ್ದನನ್ನೇ ಅರ್ನ ಕಂಡನಿ ಜನಾರ್ದನೆ ಐದೊಟ್ಟಿಗೆ ಅರ್ನ ಮಗೆ ಸೃಜನ್ ರಡ್ಡು ಜೋಕುಲ್ಲ ಎಡ್ಡ ರೀತಿಯ ವಿದ್ಯಾರ್ಜನೆ ಮಲ್ಪನ ಮುಖಾಂತರ ಸಮಾಜಡೆ ಕ್ರೀಡೆಡ್ಲ ಬಾರಿ ಮಲ್ಲ ಯಶಸ್ಸನ್ನು ಗಳಿಸಿನ ಕೆಲಸಲೇನೆ ಈ ಭಾಗಡೆ ಮಲ್ತೇರು. ಜನಾರ್ದನ್ನೇ ಯಾಪಲ ಕ್ರಿಯಾಶೀಲವಾದ ಸಮಾಜದ ನಡುಟು ಕೆಲಸ ಮಲ್ಪನಾರು. ಜನಾರ್ದನನ್ನು ಬೊಕ್ಕ ಸೃಜನ್ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಸಂದರ್ಭದ ಸ್ವಾಗತ ಮಾಡ್ತಿದ್ದಾರೆ. ಭಗವತಿ ದೇವಸ್ಥಾನದ ಭರಣಿ ಉತ್ಸವದ ವಿಶೇಷವಾದ ಅಂಚಿನ ಒಂದು ಕಾರ್ಯಕ್ರಮದ ಉಪಾಧ್ಯಕ್ಷರಲಾದ ಬಗ್ಗೆ ಎಂಕ್ಲು ಪೂರ್ಣ ಪ್ರಮಾಣದ ಜನಾರ್ದನ ನಿಕ್ಲೊಟ್ಟಿಗೆ ಪೂರ್ತಿ ಕೆಲಸ ಕಾರ್ಯಡಿಲ್ಲ. ಸೃಜನ್ ಈ ಸಂದರ್ಭದ ರಾಷ್ಟ್ರೀಯ ಅಥ್ಲೆಟಿಕ್ಡ್ಲ ಎಡ್ಡ ಪುಗಾರ್ತೆನ ನಮ್ಮ ಜಿಲ್ಲೆಗೆ ನಮ್ಮ ರಾಜ್ಯಕ್ಕೆ ಕಂತನಂಚಿನ ಒಂದು ಅದ್ವಿತೀಯ ಕ್ರೀಡಾಪಟುಲ ಅನ್ಪನಿಯರೆ ಅತ್ಯಂತ ಸಂತೋಷ ಪಡೆಪೆ. ಈ ಸಂದರ್ಭದ ನಾನು ಸೃಜನ್ಗಳ ನಮ್ಮ ಮಾತರನ ಪರವಾದ ಇಲ್ಲಿಯ ಗೌರವ ಸಮರ್ಪಣೆ ಮಲ್ಪಡೋದು ಈ ಸಂದರ್ಭದ ವಿನಂತಿ ಮಲ್ಪ. ಇನಿ ಹೈದರಾಬಾದ್ ಗೋಲ್ಡ್ ಮೆಡಲ್ನ ಜೊತೆಯೊಂದು ಈ ಒಂಜಿ ಪುಣ್ಯದ ಜಾಗಕ್ಕೆ ಬೈದೇರೆ ನಮ್ಮ ಮಾತರನ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತಂದಿಲ್ಲ. ಈ ಸಂದರ್ಭದ ಕೊರಗಜ್ಜ ಸೇವಾ ಸಮಿತಿ ನಮ್ಮ ಪಿಲಾರ್ ಪ್ರಕಾಶ್ ನಗರದ ಪ್ರಮುಖವರು ರೂವಾರಿಯಾದ ಎನ್ನ ಆತ್ಮೀಯರಾದ ಮಂದಿರದ ಪ್ರತಿ ಕೆಲಸ ಕಾರ್ಯಗಳ ಪ್ರತಿ ಸಂದರ್ಭಲ ನಮ್ಮೊಟ್ಟಿಗೆ ನಿರಂತರ ಕೆಲಸ ಕಾರ್ಯ ಮಲ್ತೊಂದು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಮಟ್ಟದ ಒಂದು ಜವಾಬ್ದಾರಿನ ನಿರಂತರ ಕೆಲಸ ಕಾರ್ಯ ಮಲ್ತೊಂದು ಪುನಂಚಿನ ಆತ್ಮೀಯ ಮಿತ್ರರಂಚಿನ ರಾಜೇಶ್ ಪ್ರಕಾಶ್ ನಗರ ಬಕ್ಕ ಅವ್ರನ್ನ ಧರ್ಮಪತ್ನಿ ವೈಶಾಲಿಲ ಮಲ್ಪ ಒಟ್ಟಿಗೆ ಒಳ್ಳೆಯರು ರಡ್ಡು ಜನಲ್ಲ ಅತ್ಯಂತ ಪ್ರೀತಿ ಗೌರವ ಸ್ವಾಗತ ಮಾಡ್ತಂದಲ್ಲ. ಈ ಕಾರ್ಯಕ್ರಮದ ನನ್ನೊಂದು ಹಿರಿಯರು ನಮ್ಮ ವಿಶ್ವನಾಥನ್ನೇ ವಿಶೇಷವಾದ ಈ ಕುಂಪಲ ಕೊಲ್ಯ ಕನೀರ್ತೋಟ ಪರಿಸರಡೆ ಆರ್ಯ ಮರಾಠ ಸಮಾಜದ 7 ಜನರಲ್ಲಿ 10 ಜನಲ ನಮ್ಮ ಮಂದಿರದ ಪ್ರತಿ ಚಟುವಟಿಕೆಗಳ ಪೂರ್ಣ ಪ್ರಮಾಣದ ಸಹಕಾರ ಕೊರಪನಕ್ಲು ಐಟ್ ಪ್ರತಿ ಸಂದರ್ಭಡ್ಲ ನಮ್ಮ ಒಂದು ಮಂದಿರದ ಚಟುವಟಿಕೆ ವಿಶ್ವನಾಥನ್ನೇ ಆದುಪಾಡು ಸುಗಂಧಿ ಅಕ್ಕ ಆದುಪಾಡು ಅತ್ತನಾರ್ನ ಜೋಕುಲು ಆದುಪಾಡು ಅಕ್ಲು ಪೂರೆಲ್ಲ ಪ್ರತಿ ಸಂದರ್ಭಡ್ಲ ಮಂದಿರದ ಕೆಲಸ ಕಾರ್ಯಗಳು ನಿರಂತರ ಸಹಕಾರ ಕೊರ್ನಕ್ಲು ಇನ್ನು ವಿಶ್ವನಾಥನ್ನಲ್ಲ ಸುಗಂಧಿ ಅಕ್ಕಲ್ಲ ಇರುವರೆಲ್ಲ ಅತ್ಯಂತ ಪ್ರೀತಿ ಗೌರವ ಈ ಸಂದರ್ಭದ ಸ್ವಾಗತ ಮಾಡ್ತದೆ. ಈ ಸಂದರ್ಭದ ನನ್ನವ್ರಿ ನಮ್ಮ ಆತ್ಮೀಯರೇ ಪೊಲೀಸ್ ಇಲಾಖೆ ಕೆಲಸ ಮಲ್ತೊಂದು ಈ ಭಾಗಡೆ ನಮ್ಮೊಟ್ಟಿಗೆ ನಿರಂತರ ಕ್ರಿಯಾಶೀಲವಾದ ಚಟುವಟಿಕೆ ರೂಪನಂಚಿನ ಪದ್ಮನಾಭನ್ನೇ ನಮ್ಮೊಟ್ಟಿಗೆ ಎಲ್ಲರು ಅರ್ನ ಧರ್ಮಪತ್ನಿ ಅಕ್ಕಲ ಆರೋಗ್ಯ ಇಲಾಖೆ ಸರ್ಕಾರಿ ಇಲಾಖೆ ಕೆಲಸ ಮಲ್ತೊಂದು ಇನ್ನಿ ನಿವೃತ್ತ ಜೀವನ ಆಯ್ಬೇಕಲ್ಲ ಎಂಗ್ಲೊಟ್ಟಿಗೆ ನಿರಂತರ ಒಪ್ಪನಕ್ಕಲು 2 ಜನಲ್ಲ ಅತ್ಯಂತ ಪ್ರೀತಿ ಗೌರವ ಈ ಸಂದರ್ಭದ ಸ್ವಾಗತ ಮಾಡ್ತದೆ. ಈ ಸಂದರ್ಭದ ನಮ್ಮೊಟ್ಟಿಗೆ ನನ್ನವರು ಯುವಕ್ಕೆ ನಮ್ಮ ಕುಂಪಲ ಪರಿಸರಡೆ ಅತಂಡ ಉಳ್ಳಾಲ ಪರಿಸರಡೆ ಅದನ್ನು ನಮ್ಮ ಜಿಲ್ಲೆಡೆ ಯುವ ಕಾರ್ಯಕರ್ತೆ ಆದ ಒಂದು ಸಂಘಟನಾತ್ಮಕವಾದ ಏನಂಚಿನ ಸಂಘಟನೆದ ನಿರಂತರ ಕೆಲಸ ಕಾರ್ಯ ಮಲ್ತೊಂದು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಯುವ ಮೋರ್ಚಾದ ಒಂದು ಜವಾಬ್ದಾರಿನಿದೆ ತಂದು ವಿಶೇಷವಾದ ಓಂ ಫ್ರೆಂಡ್ಸ್ ಆದಪ್ಪು
ಛತ್ರಪತಿ ಆದಪ್ಪು ಅದನ್ನು ಬಾಲಕೃಷ್ಣ ಈ ಮಂದಿರದ ಈ ಭಾಗದ ಪ್ರತಿ ಒಂಜಿ ಚಟುವಟಿಕೆಗಳ ಅತ್ಯಂತ ಕ್ರಿಯಾಶೀಲವಾದ ಕೆಲಸ ಮಾಡ್ಪನಂಚಿನ ಪ್ರಸಾದ್ ನಮ್ಮೊಟ್ಟಿಗೆ ಒಳ್ಳೆಯರೆ ಅರೆ ನಮ್ಮ ಮಾತನ್ನೆಲ್ಲ ಪರವಾದ ಅತ್ಯಂತ ಗೌರವಪೂರ್ವಕ ಸ್ವಾಗತ ಮಾಡ್ತಾರೆ. ನನ್ನವರಿ ಎಂಗ್ಲ ಆತ್ಮೀಯರ ನೆಂಚಿನ ವೇಣುಗೋಪಾಲ್ ಉಳ್ಳೇರಿ ಲಕ್ಷ್ಮೀಗುಡ್ಡೆದಾರೆ ನನ್ನ ಆತ್ಮೀಯ ಮಿತ್ರರೆಲ್ಲ ನಮ್ಮ ಲಕ್ಷ್ಮೀಗುಡ್ಡೆ ನಂಚಿನ ನಾಗನ ಅವೊಂಜಿ ಕ್ಷೇತ್ರದ ಪ್ರಮುಖ ಜವಾಬ್ದಾರಿದ ಒಟ್ಟಿಗೆ ಪಿಲಾರಿ ಯೋಗಮಂಡಲ ಅದಪ್ಪು ಅದನ್ನ ಬಾಲಕೃಷ್ಣ ಮಂದಿರ ಈ ಮಂದಿರದಲ ದಿನನಿತ್ಯದ ಪರಮ ಭಕ್ತಿ ಆದ ಕೆಲಸ ಮಲ್ಪನಾರು ಉದ್ಯಮಿಯಾದ ನಮ್ಮೊಟ್ಟಿಗೆ ನಿರಂತರ ಕೆಲಸ ಮಲ್ಪನಂಚಿನ ವೇಣಣ್ಣನ ಬಕ್ಕ ಅವ್ರನ್ನ ಬೊಡೆದೀನಿ ಈ ಸಂದರ್ಭದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಈ ಕಾರ್ಯಕ್ರಮದ ದಿನೇಶ್ ಪೂಜಾರಿ ನಮ್ಮ KSRTCದ ನೌಕರಿಲ್ಲ ಐದೊಟ್ಟಿಗೆ ಬಾಲಕೃಷ್ಣ ಮಂದಿರದ ಸಕ್ರಿಯ ಸದಸ್ಯಲ ಎನ್ನ ಪಲಯಲ್ಲ ದಿನೇಶ್ ಅಂಚನೆ ಎನ್ನ ಅತ್ತಿಗೆ ಅಮಿತ್ ಅತ್ತಿಗೆ ಆರು ಕೆನರಾ ಬ್ಯಾಂಕ್ದ ಉದ್ಯೋಗಿ ಆದ ಇರುವೆಲ್ಲ ಈ ಮಂದಿರದ ನಿರಂತರವಾಯಿನಂಚಿನ ಸಕ್ರಿಯ ಕೆಲಸ ಕಾರ್ಯಡು ಒಟ್ಟೊಟ್ಟಿಗೆ ಉಪನಕಲು ದಿನೇಶ್ ಪಕ್ಕ ಅಮಿತ್ ಅಕ್ಕನ್ ಎರಡು ಜನಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಇನ್ನಿತ ಅನ್ನದಾನದ ಸೇವೆಗೆ ಸಹಕಾರ ಮಂತಿನಾರು ದಿನೇಶ್ ಬಕ್ಕ ಅಮಿತ್ ಅಕ್ಕ ಈ ಕಾರ್ಯಕ್ರಮದ ಈ ಮಂದಿರದ ಪ್ರಾರಂಭ ಹಿಡ್ದು ಈ ಮಂದಿರ ಆಪನೆಗೆ ತುಂಬೆ ಎನ್ನೊಟ್ಟಿಗೆ ಎನ್ನ ನಿರಂತರ ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ಕ್ಷೇತ್ರದ ಕೆಲಸ ಮಲ್ಪನೆಗೆ ತುಂಬ ಹೃದಯದ ಸಹಕಾರ ಕೊರಂದು ಈ ಊರುಡ ಆಯ್ನಂಚಿನ ಪ್ರಥಮ ಅವಂಜಿ ಸಾರ್ವಜನಿಕ ಹಿಂದೂ ರುದ್ರಭೂಮಿದ ಕೆಲಸ ಆದಪ್ಪು ಅದು ನನ್ನ ಮಂದಿರದ ಕೆಲಸ ಆದಪ್ಪು ಅದು ನನ್ನ ಮೂರುಕಟ್ಟ ಮಿತ್ರ ಮಂಡಳಿ ಬೇರೆ ಬೇರೆ ಸಂಘಟನೆಗಳ ನಿರಂತರ ಒಂದು ಜವಾಬ್ದಾರಿ ಇದ್ದದ್ದು ನಮ್ಮೊಟ್ಟಿಗೆ ನಿರಂತರ ಕೆಲಸ ಮಲ್ಪನ ಒಟ್ಟಿಗೆ ವಾಸುಕಿ ನಾಗಬ್ರಹ್ಮಸ್ಥಾನ ನಮ್ಮ ಚಿತ್ರಾಂಜಲಿ ನಗರ ಅಂಚನೆ ರಾಜರಾಜೇಶ್ವರಿ ಕ್ಷೇತ್ರಪ್ಪು ವಾಸುಕಿ ಫ್ರೆಂಡ್ಸ್ ಉಪ್ಪು ಮಾತಾ ಸಂಘಟನೆಗಳ ಪೂರ್ತಿ ಬೆನ್ನೆಲುಬಾದ ಉಂಟದು ಕೆಲಸ ಮಲ್ಪನಂಚಿನ ನಮ್ಮ ವಿನೋದನ್ನೆಲ್ಲೇರು ಚಿತ್ರಾಂಜಲಿ ನಗರ ಅವ್ರನ್ನ ಬೊಡೆದಿ ಉಮಾಕ್ಕಲ್ಲೇರು ಅಗ್ಲು ಇಡೀ ಕುಟುಂಬ ನಮ್ಮ ಒಂಜಿ ಭಾರಿ ಆತ್ಮೀಯವಾಯಿನಂಚಿನ ಸಂಬಂಧ ದಿವೊಂದು ನಕ್ಲು ಇರುವೇರೆಗಳ ಅತ್ಯಂತ ಗೌರವಪೂರ್ವಕವಾಯಿನಂಚಿನ ಸ್ವಾಗತ ಬರ್ತಾರೆ. ಈ ಕಾರ್ಯಕ್ರಮದ ಕೃಷ್ಣನ್ನೇ ಒಳ್ಳೆಯದು ಕೃಷ್ಣನ್ನೇ ಒಂಜಿ ದೇವರನ್ನ ಪರಮ ಭಕ್ತಿ ಅವ್ರು ಹೋಲಿದ್ದನಲ್ಲ ದೇವರಿನ ಅವು ಚಿತ್ರಾಂಜಲಿ ನಗರದ ನಾಗಬ್ರಹ್ಮಸ್ಥಾನ ಆದಪ್ಪು ಅತನಂದ ಮಂದಿರ ಆದಪ್ಪು ಅತನಂದ ತಿರ್ತು ದುರ್ಗಾ ಪರಮೇಶ್ವರ ದೇವಸ್ಥಾನದಂತೂ ಪೂರ್ತಿ ಆ ಒಂಜಿ ದೇವಸ್ಥಾನದ ಕೆಲಸ ಕಾರ್ಯ ಮಲ್ಪನ ಮುಖಾಂತರ ಈ ಭಾರಿ ಎಡ್ಡ ರೀತಿದ ಒಂಜಿ ದೈವಿಕ ಮನೋಭಾವ ಒಪ್ಪುನಾರು ಆಧ್ಯಾತ್ಮಿಕ ಚಿಂತನೆ ಒಪ್ಪುನಾರು ಸಮಾಜದ ಮಾತರನೊಟ್ಟಿಗೆ ಭಾರಿ ಪ್ರೀತಿ ವಿಶ್ವಾಸದ ಒಪ್ಪನಂಚಿನ ಕೃಷ್ಣನ್ನೇ ಬಕ್ಕ ಸುಮದಕ್ಕನ ಎರಡು ಜನಲ್ಲ ಅತ್ಯಂತ ಗೌರವಪೂರ್ವಕವಾದಿ ನನ್ನೊರ್ತಿ ನಮ್ಮ ನಿಸರ್ಗ ಲೇಔಟ್ದ ವ್ಯಾಪಾರ ನಿಸರ್ಗ ಲೇಔಟ್ ಬಂಡ ಅಲ್ಪ ಏತು ಜನರಲ್ಲೇ ರಾಕಲು ಪೂರೆಲ್ಲ ಈ ಒಂಜಿ ಬಾಲಕೃಷ್ಣ ಮಂದಿರಗೆ ಪ್ರತಿ ಒಂಜಿ ಸಂದರ್ಭಡ್ಲ ಪೂರ್ಣ ಪ್ರಮಾಣದ ಸಹಕಾರ ಕೊರ್ಪುನಂಚಿನ ಜನಕ್ಕುಲು ಉಪ್ಪುನಂಚಿನ ಒಂಜಿ ಎಡ್ಡ ಜಾಗ್ ಆ ಜಾಗಡ್ ಈ ಭಾಗದ ಪ್ರಮಿಳಕ್ಕ ಒಳ್ಳೆ ಅವ್ರನ್ನ ಯಜಮಾನ್ರು ಮಹೇಶ್ ಪ್ರಮಿಳಕ್ಕ ಈ ಒಂಜಿ ಅದು ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಅದಪ್ಪು ಅಲ್ಪ ಪೂರ ಆಪುನಂಚಿನ ಕೆಲಸ ಕಾರ್ಯಗಳ ಪೂರ್ಣ ಪ್ರಮಾಣದ ಕೆಲಸ ಸಹಕಾರ ಕೊರ್ಪುನಂಚಿನ ಪ್ರಮಿಳಕ್ಕಲ್ಲ ನಮ್ಮ ಮಾತಿನ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವಾಗಿದೆ. ಈ ಒಂಜಿ ಕಾರ್ಯಕ್ರಮದ
ರೇವತೆಕ್ಕ ಒಲ್ಲೇರು ರೇವತೆಕ್ಕ ಅರೆ ಭಜನೆ ಹೋಲುಂಡು ಅವಳು ಒಲ್ಲೇರು ಅರೆ ಪನ್ನಗೆನೆ ತಿಳಿಕ್ಯಾರು ಅರೆ ನಿರಂತರವಾದ ಒಂದು ಸಾಮಾಜಿಕ ಚಟುವಟಿಕೆಯನ್ನು ಮಲ್ತಿನಾರು. ಉಳ್ಳಾಲಪುರ ಸೋಮೇಶ್ವರ ಪುರಸಭೆದ ಸದಸ್ಯರಾದ, ಅಂಗನವಾಡಿದ ಟೀಚರ್ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ, ಬಿಲ್ಲವ ಸಂಘ, ಬಾಲಕೃಷ್ಣ ಮಂದಿರ ವಾ ಜಾಗಡು ಪೋಂಡಲ ಒಂಜಿ ಬಾರಿ ಎಡ್ಡ ರೀತಿದ ಚಟುವಟಿಕೆ ಮಲ್ಪನಾರು. ಎಂಗ್ಲ ಬಾರಿ ಪ್ರೀತಿದ ಒಂಜಿ ಅಕ್ಕ ರೇವತಿ ಅಕ್ಕ ಇರೇನು ಅತ್ಯಂತ ಗೌರವಪೂರ್ವಕವಾದ ಮಾತನಾಡ ಪರವಾದ ಸ್ವಾಗತ. ಈ ಕಾರ್ಯಕ್ರಮಡ್ ನನವರಿ ಶಶಿಯಕ್ಕ ಒಲ್ಲೇರು. ಶಶಿಯಕ್ಕ ನಂಗೆ ಮಾತಿರಗಳ ಗೊತ್ತುಂಡು, ಆರು ಚಿರಪರಿಚಿತರು ಮಾತ ನಮ್ಮ ಈ ಬಾಲಕೃಷ್ಣ ಮಂದಿರದ ಬೆಳವಣಿಗೆಗೆ ಪ್ರಾರಂಭದ ದಿನಕ್ಲೇಡು ಐಕು ದುಂಬುಲ ನಮ್ಮ ಈ ಊರದ ಪ್ರತಿ ಒಂಜಿ ಸಾಮಾಜಿಕ ಚಟುವಟಿಕೆ ಎನ್ನೊಟ್ಟಿಗೆ ಅತ್ಯಂತ ನಿಕಟ ಸಂಬಂಧದಿ ಒಂದು ಒಟ್ಟೊಟ್ಟಿಗೆ ಕೆಲಸ ಮಂತನಾದ ಲಕ್ಷ್ಮಣನ್ನೇ. ಈ ಮಂದಿರದ ಫೌಂಡೇಶನ್ ಹಿಡಿದು ಬತ್ತಿನ ಪ್ರತಿ ಒಂಜಿ ಹೆಜ್ಜೆಗಳ ಈ ಮಂದಿರದ ಬೆಳವಣಿಗೆಗೆ ಕೆಲಸ ಕಾರ್ಯಗಳು ಮಲ್ತಿನಾರು. ಐಕ್ ಪೂರ್ಣ ಪ್ರಮಾಣದ ಸಹಕಾರ ಕೊರ್ನಾರು ಶಶಿಯಕ್ಕ. ಅರ್ನ ಇಡೀ ಕುಟುಂಬ ಅತ್ಯಂತ ಎಡ್ಡ ರೀತಿದ ಸೇವಾ ಸಹಕಾರ ಮಲ್ಪನ ಮುಖಾಂತರ ಈ ಮಂದಿರ ಈತೊಂಜಿ ಪೊರ್ಲುಡು ಉಂಡೊಂದು ಪಂಡ ಐಕ್ ಪ್ರಾರಂಭದ ದಿನಕ್ಲೆಡೆ ಲಕ್ಷ್ಮಣನ್ನೇ ಕಾರಣ ಪಂಡ ಯಾನು ಇನಿಕ್ಲ ನೆನಪು ಆ ಸಂದರ್ಭ ಎಂಕ್ ಏರು ಇಂಜಿನಿಯರ್ಲ ಇದ್ದಾಂಡ್ ಏರು ಮಲ್ಲ ಬಿಲ್ಡರ್ಲ ಏರ್ಲ ಗೊತ್ತಿದ್ದಾನೆ. ಈ ಪ್ಲಾನ್ ಒಂಜಿ ಕುಡ್ಲಾಡ್ಬೋದು ಇಂಜಿನಿಯರ್ ಜೊತೆ ಉಂಡ ಪಕ್ಕ ಪೂರಲ ನೆಕ್ ಜನ ಇತ್ತು ನಿಮ್ಮ ಲಕ್ಷ್ಮಣನ್ನೇನೆ ಅರ್ನ ಒಂಜಿ ನೆನಪುನ ಇನಿ ನಾನು ಅಪಗ ಮಲ್ಪೆ. ನಾನು ಈ ಸಂದರ್ಭ ಪಿರೋಂಜಿ ಪಾತ್ರ ಉಲ್ಲೇಖ ಮಲ್ಪಡ ಅರ್ನ ಕಾರು ಎಂಚಿನ ಅದು ಇಂದು ಆದಿತ್ತನು ಫ್ರ್ಯಾಕ್ಚರ್ ಆದಿತ್ತನು ಅದೇ ನಡಪುನ ಪರಿಸ್ಥಿತಿ ಇಜ್ಜಿ. ಆ ಸಂದರ್ಭ ಉತ್ಸವ ಸಮಿತಿ ಒಂಜಿ ಅಧ್ಯಕ್ಷ ಆಡಿತ್ತನು. ಅಪ್ಪ ಮಾತಾರ್ಲ ಯಾನು ಬಂಡೆ ಲಕ್ಷ್ಮಣನ ನೆನೆ ಮಲ್ಪಗೆ ಅಪ್ಪ ಮಾತಾರ್ಲ ಬಂಡೇರು ಅರ್ನ ಕಾರು ಫ್ರ್ಯಾಕ್ಚರ್ ಆದ ಇಲ್ಲಲ್ಲೇ ಅರೇನ್ ಮಲ್ಪನೇನು ಯಾವಂಡೆ ಆರು ಸರಿ ಉಪ್ಪುನಾಗ ನಮ್ಮೊಟ್ಟಿಗೆ ನಿರಂತರ ಕೆಲಸ ಮಲ್ದೇರು. ಅರ್ನ ಅನುಪಸ್ಥಿತಿ ಇತ್ತನಲ್ಲ ಅರನೇ ದೀದು ಎದು ಕೆಲಸ ಮಲ್ಪಗ ಎಂಕ್ಲು ಈ ಮಂದಿರಡು ಮಾತೆಲ್ಲ ಸೇರಿದು ಕೆಲಸ ಮಲ್ತಿನ ಆ ನೆನಪುನ ಯಾಪಲ ಮರಪರೇಜಿ ಯಾರ್ಲ ಆತೇ ಎಡ್ಡ ರೀತಿದ ಸೇವೆ ಮಲ್ಪನ ಮುಖಾಂತರ ಇನಿ ಅರ್ನ ಇನಿ ಆರು ಸ್ವರ್ಗಸ್ಥರಾತನಂಚಿನ ಒಂಜಿ ದಿನ ಆ ದಿನಲ್ಲ ನೆನಪು ಮಲ್ಪಡು ಬಂಪನ ಕಾರಣಕ್ಕೋಸ್ಕರ ಈ ದಿನ ಅನ್ನದಾನದ ಸೇವೆ ಮುಖಾಂತರ ಇನಿ ಶಶಿಯಕ್ಕ ನೆನಪನ್ನು ಮಲ್ದೇರು. ಯಾನ ಶಶಿಯಕ್ಕನ ಬಕ್ಕ ಅರ್ನ ಮರ್ಮಲೇನೆ ಮಾತರೆಲ್ಲ ಜೋಕ್ಲೇನು ಪೂರೆಲ್ಲ ಈ ಸಂದರ್ಭದ ಅತ್ಯಂತ ಪ್ರೀತಿ ಗೌರವದ ಸ್ವಾಗತ ಮಂತ. ನನವರಿ ಎಂಗ್ಲ ಪ್ರಮುಖ ಒಂಜಿ ಕಂಬ ಎಲ್ಲಿಯ ಮೂರ್ತಿ ಎಲ್ಲಿಯಲ್ಲ ಜೀವ ಮಲ್ಲಲ ಅಂಡಲ ಎಂಕ್ಲ ಇಡೀ ಕಾರ್ಯಕ್ರಮದ ಒಂಜಿ ತೀರ್ಥ ಅಷ್ಟಮಿದ ಪಗ ಏಲ್ಲ ನಿರೀಕ್ಷೆ ಮಲ್ಪರೆ ಆಯ್ಬತ್ತದು ಎಂಗ್ಲ ಐನೂದು ಕರ ಕಟ್ಟ ಬಂದಾಗ ಯಾನು ಇನ್ನೊಂದು ಇತ್ತೆ ಐನೂದು ಕರ ಕಟ್ಟ ಯಾರು ಉಂಡ ಅಂಡ ಐನೂದು ಹತ್ತು ಐನು ಐಡ್ದಿಲ ಜಾಸ್ತಿ ಕರಗಟ್ಟು ವಾಸುಕಿ ನೇತ ಉತ್ಸವ ಆಯ್ಪಕ್ಕ ರಾತ್ರಿಗೆ ವಾಸುಕಿ ಫ್ರೆಂಡ್ಸ್ದ ಕಾರ್ಯಕ್ರಮ ಉಂಡು. ಆ ಕಾರ್ಯಕ್ರಮದನೇ ಟೆನ್ಷನ್ ಆಗಿತ್ತೆ ಒಟ್ಟಾರೆ ಎಂಚ ಕಾರ್ಯಕ್ರಮನೇನು ಮಲ್ಪುನೀನು ಅಂಚ ಅದು ಒಟ್ಟು ಸಂಘಟನಾತ್ಮಕವಾದ ಭಾರಿ ಎಡ್ಡ ರೀತಿಯಲ್ಲಿ ಎಂಕ್ಲೊಟ್ಟಿ ಕೆಲಸ ಮಲ್ಪನಂಚಿನ ಕಿರಣ್ ಬಕ್ಕ ಆನ ಬಡಿದಿ ವೇದ ಬಕ್ಕ ಆನ ಪುತ್ರಿ ಮೂಜಿ ಜನಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ಪ. ಈ ಒಂಜಿ ಕಾರ್ಯಕ್ರಮಡ್ ನನೋರ್ತಿ ಎಂಗ್ಲ ಮಾತನ್ನೆಲ್ಲ ಪ್ರೀತಿದಾರೆ ಪುಷ್ಪಕ್ಕ ಎಂಗ್ಲ ಶಿವರಾಮ್ ಶೆಟ್ರನ್ನ ಬಡಿದಿ ಎಂಗ್ಲ ಸಂದೀಪನ ಅಮ್ಮ ಸಂದೀಪ್ ಬಾಂಬೆಡ್ ಇತ್ತನಲ್ಲ ಈ ಮಂದಿರದ ಮನಸ್ಸು ಮಾತ್ರ ಓಲಿತ್ತನಲ್ಲ ಮಂದಿರದ ಉಲಾಯ್ಡುಪ್ಪುನು ಸಂದೀಪನ ಪುಷ್ಪಕ್ಕಲ ಆತೆ ಎಡ್ಡ ಮನಸ್ಸುದಾರು ಪುಷ್ಪಕ್ಕನ ಕಂಡನ ಇಡೀ ಊರಿಗೂ ನೀರು ಕೊರ್ಪುನಾರು ಅವರು ಶಿವನನ್ನೇ ತೊಂದರೆ ಅಂಡಲ್ಲ 6 ದಿನ ವ್ಯತ್ಯಾಸ ಅಂಡ ಪುಷ್ಪಕ್ಕನೇ ಪಾಪ ಗೇಟ್ ಅಲ್ಪತ್ತೊಂಬೋದು ನೀರು ಕೊರ್ಪೆ ನಾನು ದಾಯ ಪನ್ಪನಿ ಬಂದ ಅದು ಸುಲಭದ ಅಲಜ್ಜಿ ಏರೆಕ್ಲ ಅಂಚಿನ ಮನಸ್ಸು ಬರ್ಪುಜಿ ನೀರು ಬಿಡ್ಪುನಾಗ್ಲಿ ಇಡೀ ಊರು ನೆರ್ಪುನಿಯೇ ಪೂರೆಲ್ಲ ಆತ ಬೇಲೆದಾಲ ಸುಲಭದಾಲ ಇಜ್ಜಿ ಯಾನ್ಲ ಪೂರ ಕೆಲಸಲೇನು ಪೂರ ಮಲ್ದಿನ ಅದೇ ವಿನೋದರ ಅಂಚ ಅದು ಇಡೀ ಮಂದಿರದ ಮಿತ್ತು ಪ್ರೀತಿದಿದು ಈ ಉತ್ಸವ ಈ ಸಮಿತಿದ ನಿರಂತರ ಕೆಲಸ ಕಾರ್ಯಗಳು ಪ್ರಾರಂಭದಿಂದ ಬಾರಿ ಎಡ್ಡ ರೀತಿಯಲ್ಲಿ ಕೆಲಸ ಮಲ್ಪನ ಮುಖಾಂತರ ಅತ್ಯಂತ ಗೌರವದೀತನಂಚಿನ ಸಂದೀಪ್ ಇನಿ
ಬಾಂಬೆಡು ಉದ್ಯೋಗದ ಮಿತ್ತ ಇತ್ತಂದಲ ಅಮ್ಮನ ಕಡಪುಡ್ದು ಪುಷ್ಪಕ್ಕನ ಕಡಪುಡ್ದು ಈ ಒಂದು ಕಾರ್ಯಕ್ರಮಕ್ಕೆ ಬೈದೇರು ಪುಷ್ಪಕ್ಕ ಇರಗೆ ಮಾತರನ ಪರವಾದ ಸ್ವಾಗತ ಮಲ್ತೊಂದು ಇನ್ನಿದ ಅನ್ನದಾನದ ವ್ಯವಸ್ಥೆಗಳ ಪುಷ್ಪಕ್ಕ ಆಕಲ ಕುಟುಂಬ ಸಹಕಾರ ಮಲ್ತು. ಈ ಕಾರ್ಯಕ್ರಮಡ್ ನನವರ್ತಿ ನಿಕ್ಲೆ ಮಾತ್ರೆಗಳ ಪರಿಚಿತ ದಯಪಂಡ ಚಂದ್ರನ ಫ್ಯಾನ್ಸಿ ಗೊತ್ತಿದ್ದ ಜನ ಇಜ್ಜಿ ಚಂದ್ರನ ಫ್ಯಾನ್ಸಿ ಮಂಡ ಮಾತ್ರೆಗಳು ಗೊತ್ತು ನನ್ನ ಚಂದ್ರ ಒಂಜ ಚಂದ್ರ ಬರೋಡು ಇದಿನ ರಕ್ಷಿತ ಬರೋಡು ಇದಿನ ಫ್ಯಾನ್ಸಿ ಬಂದವು ಅವ್ರು ಬೇರೆದ ಜಾಗ ಪೂರ ಅವು ಇಡೀ ಓಲೋಲವು ಬಾರಿ ನಗು ಮುಕ್ಕಡು ಅಲ್ಲ ಮಾಮಿಲ ಪಂಚಾಯತದ ಮುಲ್ಪ ಮೆಂಬರ್ ಆದಿತ್ತೇರು ವಿಮಲಕ್ಕ ಚಂದ್ರೆಲ ಎಂಕಲೊಟ್ಟಿಗೆ ನಿರಂತರ ಕೆಲಸ ಕಾರ್ಯದಲ್ಲಿ ಮಂತಿನಕ್ಲು ರಕ್ಷಿತನ್ಲ ಈ ಸಂದರ್ಭಡ್ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿ ಗೌರವಡ್ ಸ್ವಾಗತ ಮಲ್ತಾನೆ. 2 ವರ್ಷ ಸತತವಾದ ಮಂದಿರಡ್ ವಿದ್ಯಾರ್ಜನದ ಕಾರಣಕ್ಕೋಸ್ಕರ ಅಭಿನಂದನೆ ಸ್ವೀಕಾರ ಮಲ್ತಿನ ಪೊನ್ನು ರಕ್ಷಿತನ ಮಗಲು ನಿಕ್ಕಲ ಸ್ವಾಗತ. ದೀಪನ ಲೆಕ್ಕ ಒಂಜಿ ನಿಕ್ಲನ ಭಜನಾ ತಂಡದ ಇಂದ್ರಕ್ಕ ನಿಕ್ಲೆ ಒಂಜೇ ದಿನ ಮೋಹನಾಲ್ ಬೇರೆ ಲೆತ್ತದು 170 ಜೋಕ್ಲೆಗೆ ಒಂಜೇ ನೇತು ವೇದಿಕೆಡೆ ಎಂಕ್ಲು ಸನ್ಮಾನ ಮಲ್ದ ಮೋಹನಾಲ್ ಬೇರೆ ಪನ್ನದಿತ್ತೇರಿ ಯಾನೇ ಸಾಧಾರಣ ಮಲ್ಪ 170 ಜೋಕ್ಲೇಟು ಹೆಚ್ಚಿನ ಚಾಲ ಇತ್ತಲ್ಲದಾದನ ಗೊತ್ತಿದ್ದಿ ಆ ಒಂಜಿ ಅಂಚಿತ್ತಿನ ವರ್ಷಂ ಪ್ರತಿ ಮಲ್ಪ ಪ್ರತಿ ವರ್ಷಲ ಜೋಕ್ಲೆಗೆ ಅಂಚಿನ ಅಭಿನಂದನಾ ಕಾರ್ಯಕ್ರಮದ ಮಲ್ಪನ ಮುಖಾಂತರ ಪ್ರೋತ್ಸಾಹ ಕೊರ್ಪನ ಕೆಲಸರೇನೆ ನಿರಂತರವಾದ ಮಲ್ದ. ಈ ಒಂಜಿ ಕಾರ್ಯಕ್ರಮಡ್ ಉದಯರುಳ್ಳೇರು ನಮ್ಮ ಉದಯ ಆಚಾರ್ಯರು ಅವ್ರನ್ನ ಬೊಡೆದಿಲ ಮುಲ್ಪ ಅಮೃತ ಅಲ್ಲ ಮುಲ ದಿನೋಲ ಈ ಭಜನಾ ಮಂದಿರದ ಕೆಲಸ ಕಾರ್ಯಕ್ಕೆ ವೈಶಾಲಿ ಅಮೃತ ದಿನೋಲ ಬರ್ಪಾಲೆ ಇದನ್ನ ದಿನೋಲ ಇದೆ ಕಡಪಡ್ಲೆ ಇಲ್ಲ ಮಹಿಳಾ ಸಮಿತಿದೊಟ್ಟಿಗೆ ನಿರಂತರ ಅದು ಸಕ್ರಿಯ ಅದು ಕೆಲಸ ಮಲ್ಪರೆ ಪ್ರೋತ್ಸಾಹ ಕೊರ್ಲೆ ಉದಯನ್ನೆಲ್ಲ ಬಾರಿ ಎಡ್ಡ ರೀತಿಯ ಸಮಾಜಮುಖಿ ಅದು ಯೋಚನೆ ಮಲ್ಪನಾರು ಉದಯಾಚಾರ್ಯರೆಲ್ಲ ಅಮೃತಲ್ಲ ಇರುವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ರೋಹಿತ್ ಬಕ್ಕ ಹರಿಣಾಕ್ಷಿ ಬಕ್ಕ ಮಗಲ್ ಎಂಕ್ಲ ಈ ಒಂಜಿ ಮಂದಿರದ 28 ವರ್ಷ ದಿಂಚಲ ಹೆಚ್ಚು ಕಡಿಮೆ ಈ ಮಂದಿರಕ್ಕೆ ಒಂಜಿ ಬಾಲಕೃಷ್ಣ ಮಂದಿರ ಅಂತ ಪನ್ಪನ ಬಾಲಕೃಷ್ಣ ಪನ್ಪನ ಅಂಚಿನ ಒಂಜಿ ಪುದರ ದೀಪನೆಟ್ಟು ಬೇರ್ನ ಸಮ್ಮಲೆ ಉಗ್ಗಪ್ಪನ್ನೆಲ್ಲ ಒರಿ ಕಾರಣಕರ್ತೆ ಈ ಮಂದಿರಡ್ ಅರೆಗೊಂಜಿ ಹೆಚ್ಚು ಕಡಿಮೆ 87 ವರ್ಷ ಆದಿತ್ತಂತ ತೋಜೋಡು ತೀರ್ಪೋನಾಗ ಆಂಡಲ ವಾ ಸಂದರ್ಭಡ್ಲ ಈ ಮಂದಿರದ ಒಂಜಿ ಪೂಜಾ ಕೆಲಸ ಕಾರ್ಯನು ಅತ್ಯಂತ ಶ್ರದ್ಧೆಡ್ ಭಕ್ತಿಡ್ ಸಮಯಕ್ಕೆ ಸರಿಯಾದ ಮಲ್ಪನ ಮುಖಾಂತರ ಅವ್ರನ್ನ ವೈಯಕ್ತಿಕ ಜೀವನದ ಹೆಂಚಿನ ಪೂರ ಅವ್ರ ನೆಂದುಂಡು ಐನು ಪೂರ ಮರತದ ತ್ಯಾಗ ಮಲ್ತದೆ ಈ ದೇವರನ ಕೆಲಸಲೇನು ಮಲ್ತನ ಅಂಚಿನ ಉಗ್ಗಪ್ಪನ ಪುದರಡಿನಿ ಅನ್ನದಾನ ಕೊರ್ಪನ ಕೆಲಸಲೇನು ಅವ್ರನ್ನ ಬೊಡೆದಿ ಸುಶೀಲಕ್ಕನ ಪುದರಡೆ ಅನ್ನದಾನ ಕೊರ್ಪನೇನು ಇನ್ನು ರೋಹಿತ್ ಬೊಕ್ಕ ಹರಿಣಾಕ್ಷಿ ಮಲ್ದೇರು ಮಸ್ತ್ ಖುಷಿ ಆಂಡೆ ಕೆಲವು ಸಲ ಒಂಜಿ ಮನುಷ್ಯ ತತ್ತಿ ಬಕ್ಕ ಆ ಮನುಷ್ಯನ ಕೊಂಡಿ ಸತ್ತದೇ ಬೋಪು ನಾಲ ರೋಹಿತರ ಇದು ಬಕ್ಕ ಹರಿಣಾಕ್ಷಿ ಐನು ಹೊರತುದಾರೆ ಆ ಜೋಕ್ಲೆಲ್ಲ ಈ ಮಂದಿರದೊಟ್ಟಿಗೆ ನಿರಂತರವಾದ ಜೋಡಿಸಾನ ಕೆಲಸ ಮಾಡಿದ್ದಾರೆ ಮಹಾತರಿಗಳ ಅತ್ಯಂತ ಗೌರವಪೂರ್ವಕವಾದ ನಂಚಿನ ಸ್ವಾಗತ ಮಾಡ್ತಾರೆ. ಒಟ್ಟಿಗೆ ಪುನರ್ ಇನ್ನಿತ ಪುಟ್ಟುದಿನ ದಿನದ ಸಂಭ್ರಮ ಆಚರಣೆ ಮಲ್ಪನಂಚಿನ ಅನ್ನಿ ಎಂಕ್ಲೆಗ ಫುಲ್ಲು ಪುದರೆ ನಿತೇಶನ ಲೆತ್ತದೇ ಗೊತ್ತಿದ್ದೆ ಎಂಕ್ಲೆಗೆ ಅನ್ನಿನ್ನು ಮಾತ್ರ ಗೊತ್ತುಪ್ಪನಿ ನಮ್ಮ ಈ ಹೊರೆ ಕಾಣಿಕೆ ಪೋ ಅದನ್ನ ಓಕುಲಿದಾದಪ್ಪು ಅದನ್ನ ಟ್ರೆಕ್ ಆದಪ್ಪು ಅದನ್ನ ಮಂದಿರದ ಒವೇ ಚಟುವಟಿಕೆ ಆದಪ್ಪು ಅದನ್ನ ರಾಜಕೀಯವಾದ ಸಾಂಸ್ಕೃತಿಕವಾದ ಅದನ್ನ ಕುಂಪಲದ ಪರಿಸರಡು ಈ ಒಂಜಿ ಪರಿಸರಡು ಹಿಂದುತ್ವದ ವಿಚಾರ ಬಂದಾಗ ಪ್ರತಿ ಒಂಜಿ ಸಂದರ್ಭಡ್ಲ ಎಂಕ್ಲೊಟ್ಟಿಗೆ ನಿರಂತರವಾದ ಒಟ್ಟೊಟ್ಟಿಗೆ ಕೆಲಸ ಮಲ್ಪನಂಚಿನ ಅನ್ನಿ ಬಕ್ಕ ಆಯನ ಬೊಡೆದಿ ಸಂಗೀತ ಮುಕ್ಕಲು 2 ಜನಲ ನಿರಂತರ ಈ ಒಂಜಿ ಮಂದಿರದ ಒಂಜಿ ಆತ್ಮೀಯ ಸಂಬಂಧ ಬಕ್ಕ ಆಸ್ತಿ ನಕ್ಲು ಮುಕ್ಲೇನು ಈ ಸಂದರ್ಭದ ಅತ್ಯಂತ ಪ್ರೀತಿ ಗೌರವದ ಸ್ವಾಗತ ಮಲ್ತೊಂದು ಆಚರಣೆ ಮಲ್ಪೊಡು ಬಂದದ್ದು ಎಂಗ್ಲ ನೇನು ಶಾಲನ್ನು ಗೌರವದ ಶಾಲನ್ನು ಸ್ವೀಕಾರ ಮಲ್ಪಡೊಂದು ಈ ಸಂದರ್ಭದ ವಿನಂತಿ ಮಲ್ತೊಂದು ಬಾಲೆಗಿಲ ಸ್ವಾಗತ.
ಈ ಒಂಜಿ ಸಭೆಟ್ ಮುಖ್ಯವಾದ ಈ ಒಂಜಿ ಮಂದಿರದ ಸಂಧ್ಯಾ ಭಜನೆ ಅವು ಇಂದಿರಕ್ಕ ಉಲ್ಲೇರು, ಇಂದಿರಾ ಶೆಟ್ಟಿಗಾರ್ ಉಲ್ಲೇರು. ಆರು ಬಾರಿ ಒಂಜಿ ಈ ಮಂದಿರದ ದೇವರನ್ನ ಮಿತ್ತಿಲ ನಂಬಿಕೆ ದೀತನಾರು. ಪ್ರತಿ ಸಲ ಹಿಡೆ ಬಂದಾಗೆಲ್ಲ ಪ್ರವೀಣೆ ಬಂದಿತ್ತೆ. ಆರಿ ಬಕ್ಕ ತಾರಾಯಿ ಪೂರ ಎಣ್ಣೆ ಇದು ಪೂರ ಕೊರ್ಪೇರು. ಒವ್ವ ಒಂಜಿ ಸಂದರ್ಭ ಒವ್ವ ಘಟನೆ ಅರ್ರಿಗೆ ಮುಲ್ತ ಈ ಮಂದಿರದ ದೇವರನ್ನ ಮಿತ್ತು ನಂಚಿನ ಭಾರಿ ನಂಬಿಕೆ ಐನ ಆರು ಭಾರಿ ಭಕ್ತಿಡೆ ಜೀವೊಂದು ನಾನು ಇರ್ನ ಕಾರಣಕ್ಕೋಸ್ಕರ ಬಂದ್ಪೆ ಯಾನ ದಾಲ ಮನ ಯಾನು ಸತೀಶ್ ಕುಂಪಾಲ ಬಂಡ ಏರೆಗ್ಲ ಗೊತ್ತೇ ಇಜ್ಜಿ ಎಂಗ್ಲು ಸಾಮಾನ್ಯ ಒಂಜಿ ಯಾನು ಭಾರಿ ಬಡಪಾತದ ಇಲ್ಲಲ್ಲ ಸ್ವಲ್ಪ ಹುಟ್ಟದು ತಿರ್ಗೊಂದಿತ್ತನೆ ಯಾನ ಅವಡು ಎಂಗ್ಲ ಇಡೀ ತಂಡ ಈ ಮಂದಿರಡಿ ಏರೇರು ಉಲ್ಲೇರ ಅಕ್ಕುಲಿನಿ ಅಕ್ಕಲ್ನ ಪುದರು ಸತೀಶ್ ಕುಂಪಾಲ ಎಂಚನ ಅತನ ಕುಂಪಾಲಡು ಪ್ರವೀಣ್ ಕುಂಪಾಲ ಎಂಚನ ಅತನ ಏರ್ಲ ಈ ಮಂದಿರಡ್ ಬತ್ತದು ಏರು ಆ ದೇವರನ್ನು ನಂಬುದು ಏರು ಪೋತೆರ ಅಕ್ಲೇನು ಪೂರೆಲ್ಲ ಒರಿಯಲ್ಲ ಬುಡಂದೆ ಪ್ರತಿ ಒರಿಯಲ್ಲ ತರೆದೆತ್ತು ನಡಪವನಲ್ಲಕ ಆ ದೇವರ ಎಂಕ್ಲೇನು ಪೂರೆಲ್ಲ ಮಲ್ದೇರಕ್ಕ ಅಂಚ ಅದು ಹೆಂಗೆ ಪೂರ ಇಂಚ ಉಳ್ಳ ಆ ದೇವರ ಎಂಕ್ಲೇನು ಏರೆಲ್ಲ ಕೈ ಬಿಡ್ತಿದ್ಯಾರು ಮೂಲ ಬತ್ತದ ಶ್ರದ್ಧೆಡು ನಂಬುದನಕ್ಲೇನು ಏರೆಲ್ಲ ಕೈ ಬಿಡ್ತಿದ್ಯಾರು ಅಂಚ ಅದು ಪ್ರತಿ ಒರಿಯಲ್ಲ ಇನ್ನು ಈ ದೇವರ ಮಲ್ಲ ಉನ್ನತ ಸ್ಥಾನಕ್ಕೆ ಕೊನಪನಂಚಿನ ಒಂದು ಅನುಗ್ರಹ ಮಲ್ಪನಂಚಿನ ದೇವರು ಮಲ್ದೇರು ಈರ್ಲ ಆ ಭಕ್ತಿನ ದೀದಿ ಇಂಥ ಭಜನೆ ದನಕ್ಕೆ ಬೈದಾರೆ. ಇಂದಿರಾ ಶೆಟ್ಟಿಗಾರ್ ಅರೆನ್ಲ ಈ ಸಂದರ್ಭದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲೇ ಅಂಚನೆ ರೂಪಕ್ಕಲ್ಲ ಈ ಸಂದರ್ಭಡ್ ಐತೊಟ್ಟಿಗೆ ಭಜನಾ ತಂಡದ ಬೈದನ ಅನ್ನನಕ್ಲೆಲ್ಲ ಮಾತರೆಲ್ಲ ಅತ್ಯಂತ ಗೌರವಡಿ ಈ ಸಂದರ್ಭಡ್ ಸ್ವಾಗತ ಮಲ್ತಂದು. ಈ ಕಾರ್ಯಕ್ರಮಡೆ ಉಪಸ್ಥಿತಿರುಪನಂಚಿನ ಮಾತಾ ಆತ್ಮೀಯ ಮಂದಿರದ ಆತ್ಮೀಯ ಬಂಧುಲೆಗಳ ಊರದಾಗ್ಲೆಗಳ ಮಾಧ್ಯಮದ ಮಿತ್ರರೆಗಳ ಮಾತಾ ಸ್ವಾಗತ ಮಲ್ತಂದು ಎನ್ನ ಪಾತ್ರ ಇಂಥ ಕಾರ್ಯಕ್ರಮಡು ರಾಜೇಶ್ ಪ್ರಕಾಶ್ ನಗರ ಪಾತೆರ್ನ ವ್ಯಕ್ತಿ ರೆಡ್ಡೆ ಪಾತೆರ ಕೊರಡು ಬರ ಇದ್ದೆ ಮಾತೆರೆಗಳ ಆತ್ಮೀಯವಾದ ನಿಖಲ್ ಕುಲ್ಲೆ 2 ಜನ ತಂದುಬೋದು ನಮ್ಮ ದೀಪ ಭಕ್ತವನಂಚಿನ ಅರ್ಲವನಂಚಿನ ಕಾರ್ಯಕ್ರಮ ನನ್ನ ದುಂಬುಗು ನಡಪುಡು ಭಜನಾ ಕಾರ್ಯಕ್ರಮ ಮುಗುಲು
ರಾಘವೇಂದ್ರ ಕೃಪಾ ರಾಘವೇಂದ್ರ